ಹಾಯ್ ಯಾನ್ ಮಲ್ಲಿಕ ಯಾನಿ ನಿನಿಗಳಿಗೆ ತುರೆತ ಪಾಯಸ ಇಜನ ತುರೆತ ಗಂಜಿಲ ಪನ್ಪನ ಮನಿಕ್ ಇತ ವೆಂಚ ಮಲ್ಪುನ್ ತೋಜಾವೆ ಐಕ್ಯಾನೊಂಜಿ ಈತ್ ಮಲ್ಲ ತುರೆಗೆ ತೊಂದೆ ಒಂದು ತುರೆ ಲತ್ತಿ ಪೊಡು ಬುಲೆತ್ ತುರೆ ಎಡ್ಡೆ ಆಪುಜಿ ಲತ್ತಿ ತುರೆಟೆ ಗಂಜಿ ಇಜ್ಜ ಪಾಯಸ ಮಲ್ಪರೆ ಲಾಯ್ಕ್ ಆಪಿನಿ ಇಂದು ತುರೆ ನಮ್ಮ ಇಂಚ ಬಿರೇಲ್ಡ್ ಕಂತಾನಗ ಉಗುರು ಲೈ ಪೋಡು ಉಗುರ್ಡಿಂಚ ಕಂತಾವನಮ ಅದಾಗ ಇಂಚಿನ ತುರೆಗೆತ್ತು ನೋಡು ಗೋಲ್ ತುರೆನೆ ಒಂದೇ ಲಾಯ್ಕ್ ಆಪಿನಿ ಉದ್ದದ ತುರೆ ಅದು ಟೇಸ್ಟ್ ಇಪ್ಪುಜಿ ಬೊಕ್ಕ ಏನ್ ತುರೆನಿತ್ತೆ ಮೂರ್ದು ನೀರಿಡ್ ಪಾಡ್ದೀತೆ ಏನ್ ಲುಂಬುದೆ ಸುರುಟೆ ಬೊಕ್ಕ ಏನ್ ಅರಿಗೆ ತೊಂದಿನಿ ಅರಿಲಂಚನೆ ಒಂದು ನಾರ್ಮಲ್ ಅರಿಯೆಗೆ ತೊಂದಿನಿ ನಾನು ಇತ್ತೆ ಈ ಲೋಟೆಡ್ ಒಂಜಾರಿ ಲೋಟದ ಅರಿಗೆ ತೊಂದೇನು ಬೆಲ್ಲ ಬೆಲ್ಲ ನಮ್ಮನ್ನ ತೀಪೆಗೆ ಎದ್ಬೋಡು ಆತು ಯಾನ್ ಒಂಜಿ ತುಂಡಿ ಇತ್ ಮಲ್ಲಗೆ ತೊಂದೆ ಬೊಕ್ಕ ಏಲಕ್ಕಿಗೆ ತೊಂದೆ ಒಂಜಿ ಬೊಕ್ಕ ಒಂಜಿ ತಾರಾಯಿಗೆ ತೊಂದೆ ಇತ್ತೇನ್ ಸುರುಟು ಅರಿ ಬೊಕ್ಕ ತುರೆನ್ ಬೊಕ್ಕ ಏಲಕ್ಕಿ ಪಾಡ್ದು ಕುಕ್ಕರ್ಡ್ ಬೇಯ್ಯರೆ ದೀಪೆ ತೆನ್ ಕುಕ್ಕರ್ ದೀತಿನೆಕ್ ಮೂರ್ ದೀತಿನ ತುರೆ ಬೊಕ್ಕ ನೀರ್ದ ಒಟ್ಟುಗೆ ಪಾಡ್ವೆನ್ ಏನ್ ಸುರುಟೆ ಲುಂಬುಡಿ ಹೆಸರಾದ ಅವ್ ನೀರ್ ಎಡ್ಡೆನೆ ಉಂಡು ಆಯ್ತಾ ಒಟ್ಟುಗೆ ಏನ್ ಬೇಯ್ಯರೆ ಪಾಡ್ವೆ ಬೊಕ್ಕ ಅರಿನ್ನ ಪಾಡ್ವೆ ನಮ್ಮ ಇಂಚನೆ ತುರೆ ಮೂರ್ದು ದೀತಾಡ ಆ ತುರೆ ಕಪ್ಪ ಹಾಪುಂಡು ಆಯ್ಕೆ ನೀರ್ ಪಾಡ್ದೀತೀನಿ ಇತ್ತೆ ಏಲಕ್ಕಿನ ನೆಕ್ ಚುಲಿಗೆ ನೆಕ್ ಪಾಡ್ವೆನು ಚುಲಿದ ಒಟ್ಟುಗೆ ಒಂದು ಪಾಡ್ನೆಕ್ ಒಂತೆ ನೀರ್ ಪಾಡ್ವೆನು ಒಂಜಿ ಚೊಂಬುದತ್ತು ನೀರ್ ಪಾಡ್ವೆ ಬೊಕ್ಕ ಒಂಚೂರ್ ಉಪ್ಪು ಪಾಡ್ವೆ ಜಾಸ್ತಿ ಉಪ್ಪು ಪಾಡೋಡ್ಚಿ ಸುರುಟೆ ಒಂತೆ ಉಪ್ಪು ಪಾಡೋಡು ತುರೆ ಬೊಕ್ಕ ಅರಿಕೆ ಬೋಡು ಆತೆ ಉಪ್ಪು ಪಾಡ್ದು ನೆಕ್ ಬಾಯಿ ಮುಚ್ಚಿದು 2 ಸಿಟಿಗೆ ಇಪ್ಪುವೆನು ಇತ್ತೆ ತಾರಾಯ್ದ ಪೇರ್ಗೆ ಇಪ್ಪರೆ ಮಿಕ್ಸಿ ಜಾರ್ಗೆ ತಾರಾಯಿ ಪಾಡ್ದೆ ನೆಕ್ ಒಂತೆ ನೀರ್ ಪಾಡ್ದು ತಾರಾಯ್ದ ಪೇರ್ಗಿತ್ತು ದೀಪೆ ಸಣ್ಣ ಕಡೆದ ಪೇರ್ಗಿತ್ತಂಡ ಸೈ ತಾರಾಯ್ದ ಪೇರ್ಲ ರೆಡಿ ಆತ ನಿನ್ನ ಇತ್ತೆ ಕುಕ್ಕರ್ದೆಲ್ಲ ಸಿಟಿ ಪೋತುಂಡು ಲಾಯ್ಕ್ ಬೇಯ್ದುನುಂದು ಎನ್ನ ವಿಡಿಯೋ ಪೂರ ತುಲಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಳು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೆ ಅನ್ನಕ್ಕೆ ಬೆಲ್ಲ ಪಾಡ್ವೆ ಬೆಲ್ಲ ನಮ್ಮನ ಟೇಸ್ಟ್ ಮಿತ್ತಿಪ್ಪುಂಡು ಕೆಲವರೆ ತೀಪೆ ಮಸ್ತ್ ತಿನ್ನೋಡಿಪ್ಪುಂಡು ಅಗುಲು ಜಾಸ್ತಿ ಬೆಲ್ಲ ಪಾಡುಲಿ ಏನೊಂದು ತಾರಾಯ್ದ ಪೇರು ಕಲಿತ್ನೆನ್ನ ನೆಕ್ ಪಾಡ್ವೆ ಬೊಕ್ಕ ಒಂದು ಪಾಯಸ ಮಸ್ತ್ ತೆಳು ಮಲ್ಪರೆ ಬಲ್ಲಿ ನೆಕ್ ಗಂಜಿಲ ಪನ್ಪೆರು ತುರೆತ ಗಂಜಿ ಬಂದ ಅಂಚದು ಒಂತೆ ದಪ್ಪ ದಪ್ಪನೆ ಇಪ್ಪುಂಡು ಸರಿ ಬೆಲ್ಲ ನೀರಾರೆ ಉಂಡು ಯಾಕೆ ಸುರುಟೆ ಮಸ್ತ್ ನೀರ್ ಪಂಡ ಬೆಲ್ಲ ನೀರ್ ಆಯ್ಬೇಕ ನೀರ್ ಹಾಪುಂಡವು ಯಾಕೆ ಹದೋಟೆ ನೀರ್ ಪಾಡೋಡು ಸುರುಟು ಬೊಕ್ಕ ಜಾಸ್ತಿ ಗಟ್ಟಿ ತೋಜಿಂಡ ಮಾತ್ರ ನೆಕ್ ನೀರ್ ಪಾಡೋಡು ಬೆಲ್ಲ ಕರಗೊಂದು ಬೈದಿಂದ ನನ್ನ ನೆತ್ತ ಉಪ್ಪು ತೂದು ಉಪ್ಪು ಬೋಡ ಅಂಡ ರುಚಿಕ್ ಮಾತ್ರ ಪಾಡೋಡು ಇಜ್ಜಿನ ಉಪ್ಪು ಪಾಡ್ರ ಬಲ್ಲಿ ಕೆಲವು ಬೆಲ್ಲೊಡ್ಲಂಚೂರು ಉಪ್ಪು ಉಪ್ಪುಂಡು ತೆನ್ ಬಾಯಿ ಮುಚ್ಚಿದವರ ಕೊದ್ದಿದ್ಗಿತ್ತು ನೀನು ಅದೊಟ್ಟು ಕೊದ್ದಿ ಒಂದುಂಡು ಆತೆ ಒಂದು ಬೆಲ್ಲ ಪೂರ ಸರಿಯಾದ ನೀರ್ ಆತುಜಿ ನಿಕುಲ ರೇಂಜ ತುರೆತ ಗಂಜಿ ಮಲ್ತು ತುಲೆ ರುಚಿ ಆಪುಂಡು ತಾರೆದ ಪೇರಿ ಎತ್ ಪಾಡುವ ನಮ್ಮ ಆತ ರುಚಿ ಆಪುಂಡು ಅದಕ್ಕೆ ಒಂಚೂರು ಉಪ್ಪುದ ಅಗತ್ಯ ಉಂಡು ಚೂರು ಏನು ಉಪ್ಪು ಪಾಡುವೆ ನಿಕ್ ದೆನ್ ಸುರುಟ್ಲ ಉಪ್ಪು ಪಾಡ್ದೆ ಇತ್ತೆ ಪಾಯಸ ಕುದ್ದಿನ ಪಾಯಸ ಎನ್ನ ರೆಡಿ ಆತಂಡು ತುರೆತ ಗಂಜಿ ಒಂದು ಜೀವಗ್ ಮಸ್ತ್ ಎಡ್ಡೆ ಜೀವ ಉಷ್ಣ ಐನೆಕ್ಕಿಂಚ ಗಂಜಿ ಮಲ್ತು ತಿಂದ ಎಡ್ಡೆ ಆಪುಂಡು ತೆನ್ನ ತುರೆತ ಗಂಜಿ ರೆಡಿ ಆತಂಡು ನಿಕುಲ ಇಂಚ ಟ್ರೈ ಮಲ್ಪ್ಲೇವರ ಓಕೆ ಬಾಯ್.